ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ನಮ್ಮ ತುಳುನಾಡದ ಮಸ್ತ್ ಓಲ್ಡ್ ಪಿರಾಕದ ರೆಸಿಪಿ ಮಲ್ತೊಂದುಲ್ಲೆ ನುಂಗೆಲ್ ಮೀನ್ದ ಚಟ್ನಿ ಮಲ್ತೊಂದುಲ್ಲೆ ಮಸ್ತ್ ಸೂಪರ್ ಆಪುಂಡು. ಗಂಜಿಗಂತೂ ಸೂಪರ್ ಕಾಂಬಿನೇಷನ್. ಬಲೆ ಎಂಚ ಮಲ್ಪುನೊಂದು ತೂಕ ನುಂಗೆಲ್ ಮೀನ್ದ ಚಟ್ನಿ ಮಲ್ಪೆರಿಗ್ಯಾನು 1/4 ಕಪ್ ದಾತು ತಾರಾಯಿ ಪಿರೆದಿಗೆ ತೊಂದೆ ರುಚಿಗೆ ತಕ್ಕ ಉಪ್ಪು ಮೂಜಿ ಕಾಯಿ ಮುಂಚಿ ಖಾರ ಜಾಸ್ತಿ ಬೋಡೋಣ ಜಾಸ್ತಿ ಪಾಡುಲಿ 4 ಎಸಲ್ ಬೆಳ್ಳುಳ್ಳಿ ಒಂಜಿ ಲಿಂಬೆ ಗಾತ್ರದಾತು ಪುಳಿ ಒಂದೇ ನಮ್ಮ ಮಿಕ್ಸ್ಡ್ ನೀರು ಪಾಡಂದೇನೆ ಪೊಡಿ ಮಲ್ತಿಗೆ ತೊನ್ವತೆ ಅಂಚ ಕಡೆದಿಗೆ ತೊನ್ಗ ಮಸ್ತ್ ಸಣ್ಣ ಲಾವೆರೆ ಬಲ್ಲಿ ಬೊಕ್ಕ ಒಂತೆ ನುಂಗೆಲ್ ಮೀನ್ದೆ ತೊಂದೆ. ಈ ನುಂಗೆಲ್ ಮೀನಿನಿತ್ತೆ ನಮ್ಮ ಫ್ರೈ ಮಲ್ದೆ ತೊನ್ಗ ನುಂಗೆಲ್ ಮೀನನ್ನು ಕಡಕ್ ಕಾಯದಿಗೆ ತೊನ್ಗ ಒಂದು ಲಾಯ್ಕ್ ರೋಸ್ಟ್ ಆವಡ್ ಎಣ್ಣೆ ದಾಲ ಪಾಡ್ರೆ ಜಿಂಚೆನೆ ಡ್ರೈ ರೋಸ್ಟ್ ಮಲ್ತದೆ ತೊಂಡ್ರೆ ಈಗ ತುಲೆ ತಾರಾಯಿನ ಈತ ಸಣ್ಣ ಕಡೆದು ಕನ್ನದ ಜಾಸ್ತಿ ಸಣ್ಣಲ ಮಲ್ಪರೆ ಬಲ್ಲಿ ನೀರು ಪುರ ದಾಲ ಪಾಡ್ದಜ್ಜಿ ತುಲೆ ನುಂಗೆಲ್ ಮೀನು ತುಲೆ ರೋಸ್ಟ್ ಮಲ್ತಾಂಡ ಉಂದೇನೀತ ಒಂಜಿ ಮುಜಿ ನೀರು ಹಿಡಿದು ಎಕ್ಕಗ ನಮ್ಮ ಲಾಯ್ಕ್ ಮಲ್ತದ್ದು. ಇತ್ತೆ ನುಂಗೆಲ್ ಮೀನನ್ನು ಕಟ್ ಮಲ್ತದ್ದು ಚಟ್ನಿಗೆ ಅಡ್ಗ ತುಲೆ ಗಂಜಿ ಚಟ್ನಿ ಸೂಪರ್ ಕಾಂಬಿನೇಷನ್. ಒಂದು ನಮ್ಮ ತುಳುನಾಡದ ಮಸ್ತ್ ಪಿರಾಕದ ರೆಸಿಪಿ ತುಲೆ ಮಾತ ನುಂಗೆಲ್ ಮೀನು ಪಾಡಿ ಐತೆ ಒಂದೇನು ಲಾಯ್ಕ್ ಬಿರಾದಿಗೆ ತೊನ್ಗ ಕಲ್ಲಡೆ ನುಂಗೆಲ್ ಮೀನು ತಾರಾಯಿನ ಪುರ ಒಟ್ಟು ಗುದ್ದುದು ಚಟ್ನಿ ಮಲ್ಪೇರು ಅವಳ ಟೇಸ್ಟ್ ಹಾಕೊಂಡು ತುಲೆ ಒಂಜಿ ಚೂರು ಚಟ್ನಿ ಇತ್ತಂದ್ರೆ ಅವು ಭಾರಿ ಶೋಕದ ಒಂಜಿ ಗಂಜಿ ಒಣಸು ನುಂಗೆಲ್ ಮೀನ್ದ ಚಟ್ನಿ ರೆಡಿ ಆಂಡ್ ತುಲೆ ನುಂಗೆಲ್ ಮೀನ್ದ ಚಟ್ನಿ ರೆಡಿ ಆಂಡ್ ಮಸ್ತ್ ಸೂಪರ್ ಆಪುಂಡು ಗಂಜಿ ಒಣಸಗ್. ನಿಗಲ ಈ ರೆಸಿಪಿ ಟ್ರೈ ಮಲ್ಪ್ಲೆ. ನಿಗ್ಲೆಗ್ ಈ ರೆಸಿಪಿ ಇಷ್ಟ ಆಂಡ ಪ್ಲೀಸ್ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊಡ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರ್ ಮಾತ ಏನ ಚಾನಲ್ಗೆ ಪೊಸತ್ ಸಬ್ಸ್ಕ್ರೈಬ್ ಮಲ್ತೆ ಇಂಕ್ ಸಪೋರ್ಟ್ ಮಲ್ಪ್ಲೆ. ನಲ್ನಾತ್ ಇಂಚೆನೆ ಡೆಡ್ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ವೆ. ಈ ವಿಡಿಯೋ ತೂಯಿನೆಕ್ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು.